ನಮಸ್ಕಾರ ಬಂಧುಲೆ ನಿಕ್ಲೆಗ್ ಒಂಚಿ ಪೆರ್ಮೆದ ವಿಚಾರ ಉಂಟು. ಕೋಡೆ ಐನ್ 2024 ಐತಾರ ದುಬೈಡ್ ಮಸ್ತ್ ಮಲ್ಲ ಮಟ್ಟಿಡ್ ಮೂಜಿ ಹೌಸ್ಫುಲ್ ಪ್ರದರ್ಶನ ತೊಯ್ದಂಚಿನ ಮೋಹನ್ ರಾಜ್ ಕತೆ ಚಿತ್ರಕಥೆ ಸಂಭಾಷಣೆ ಸಾಹಿತ್ಯನ ಬರೆದು ಸಿದ್ಧಾರ್ಥ್ ಶೆಟ್ಟಿ ನಾಯಕ ನಟಿಯಾದ ನಟನೆ ಮಲ್ತದು, ದೀಕ್ಷಾ ನಾಯಕ ನಟಿಯಾದ ನಟನೆ ಮಲ್ತದಿಂಚಿನ ಸೂಪರ್ ಹಿಟ್ ತುಳು ಚಿತ್ರ ತುಡರ್ ಒಂಚಿ ಪ್ರೀಮಿಯರ್ ಶೋ ಮೂಲಕ ಮಸ್ತ್ ಜನಮಾನಸನು ಗೆಂದದನು. ಬೈದಿನ ಸಿನಿ ಪ್ರೇಕ್ಷಕರನ್ನ ಒಂಜಿ ಉಡಲನಿದೆ ಗೆಂಚಿ ನೆಂಚಿನ ಪೊರ್ಲಗಂಟದ ತುಳು ಚಿತ್ರ ನಿಕ್ಲೆಗರ ತುಯ್ಯರ ಮನಸ್ಸುಂಡೆ ತಪ್ಪಂದೆ ಇತ್ತೇನೆ ಕರೆ ಮಲ್ಪಲೆ 05029616117 ಮರಪೊಚ್ಚಿ ತುಡರು ಒಂಜಿ ತುಳು ಚಿತ್ರ ಭಾರಿ ಶೋಕದ ಚಿತ್ರಕಥೆ ಸಂಭಾಷಣೆ ನಿರ್ದೇಶನ ಸಾಹಿತ್ಯದೊಟ್ಟಿಗೆ ನಮ್ಮ ತುಳುನಾಡದ ದೈವ ದೇವರನ್ನ ಕಲೆ ಕಾರ್ಮಿಕ ಅಂಚನೆ ತುಳುನಾಡದ ಒಂಜಿ ಆಚಾರ ವಿಚಾರ ಸಂಸ್ಕೃತಿ ಕಲೆನ ದೆರ್ತು ತೊಚ್ಪಾನಂಚಿನ ಚಿತ್ರ ಇದಮುಟ್ಟ ಬರಂಗಿರಿಟ್ಟು ಇದಮುಟ್ಟ ನಮ್ಮ ತುಯಿನ ಒಂಜಿ ತುಳು ಚಿತ್ರದ ಒಂಜಿ ವಿಭಿನ್ನವಾದೊಂದು ಪಂಡ್ರಯಾನು ಬೈಕೊಂದುಲ್ಲೆ ಕೋಡೆ ತುಯಿನಂಚಿನ ಪ್ರೇಕ್ಷಕರನ್ನ ಒಂಜಿ ಮನದಾಳದ ಮನಸ್ಸದ ಒಂಜಿ ಪಾತ್ರವನ್ನು ಕೇಂದ್ರ ಈ ಮೂಲಕ ನಿಕ್ಲ ಪಣೊಂದುಲ್ಲೆ ಬಂದುಲೆ ಇಂಚಿನಂಚಿ ಪೊರ್ಲ ಕಂಠದ ತುಳು ಚಿತ್ರವನ್ನು ಮಲ್ದಿನಿಂಚಿನ ಚಿತ್ರತಂಡಗೂ ನಮ್ಮ ಸಹಕಾರ ಖಂಡಿತ ಮಲ್ಪಡು. ಬರ್ಪಿನ ದಿನಕುಡು ಮಸ್ತ್ ಮಲ್ಲ ಮಟ್ಟ ತುಡರ್ ಊರೊರ್ಮೆ ದೇಶತ್ ವಿದೇಶೋಟ್ಲ ಮಸ್ತ್ ಪುಗರ್ತನೆ ಪಡೆವಡು ದಯಪಂಡ ಇಂಚಿನಂಜಿ ಪೊರ್ಲ ಕಂಠದ ತುಳು ಚಿತ್ರವನ್ನು ಹೊಸ ಪ್ರತಿಭೆಲು ಮಲ್ದೇರು ತುಳುನಾಡ ಮಾಣಿಕ್ಯ ಅರವಿಂದ್ ಬೋಲಾರು ಒಂಚಿ ಪೊರ್ಲ ಕಂಠದ ನೆಟ್ ಒಂಜಿ ಎಡ್ಡೆ ರೋಲ್ ಮಲ್ದೇರು ಅಂಚಾದ ಪುನಃ ಈ ಪಿಕ್ಚರ್ನ ಕಂಪ್ಲೀಟ್ ತೋಡ್ನಿಕಲು ನಿತ್ತ ಕಥೆನು ಯಾನಿತ್ತ ನಿಖಲ ಏಪಲ ಪಂಡ್ರಬೂಜಿ ದಯಮಲ್ತ ಚಿತ್ರಮಂದಿರ ಬಲೆ ತುಡರ್ ತುಳು ಚಿತ್ರ ತೋಳಿ ಚಿತ್ರರಂಗ ಅಂಚನೆ ಚಿತ್ರತಂಡಗೂ ಸಹಕಾರ ಕೊರಲೆ ಪ್ರೋತ್ಸಾಹ ಮಲ್ಪುಲೆ ಅರಸಲೆ ಆರೈಸಲೆ ಪಂಡೆ ಈ ಮೂಲಕ ಭಿನ್ನಪ ಮತ್ತೊಂದಲೆ ನಿಖಲ ಪ್ರೀತಿದ ನಿಖಲ ಮುಖ್ಯದ ಸಂತೋಷ್ ಶೆಟ್ಟಿ ಪೊಳಲಿ ದುಬೈ. ಧನ್ಯವಾದ. ಸೋಲ್ಮೇಲು ಜೈ